ಮಾತೆರೆಗಳ ಎಸ್ ಜೆ ಫ್ಯಾಮಿಲಿ ಇದು ಮಾತೆರೆಗಳ ಸ್ವಾಗತ. ತುಳೆಯನ್ನು ಬಿಸ್ಲುಳಿದ ಬಸ್ ಸ್ಟ್ಯಾಂಡ್ ಕುಲು ಉಂಡೆ ಬಸ್ಸಿಗೆ ಕಾತುಂತುನಿ ಲೇಡಿ ಗೋಷನ್ಗೆ ಪೋಯಿ ಮಾಮಿನ ಅಡ್ಮಿಟ್ ಮಾಡ್ತಾರೆ ಅನ್ನೋದು ಅಂಚ ಲೇಡಿ ಗೋಷನ್ ಇದು ಬರ್ತದೆ ಎತ್ತೇನು ಆತಿಗೆಲ್ಲ ಬೈಜೇರು ನನ್ನ ಬರೋಡತ್ತೆ ಯಾಕಾಗಲೇ ವೇಟಿಂಗ್ ಬಂದು ಒಂದಿಲ್ಲ ಬ್ಲಡ್ ಟೆಸ್ಟ್ ಕಾತು ಒಂದಿಲ್ಲ ಕೊಲ್ಲ ನಲ್ಲ ರಿಪೋರ್ಟ್ ತಿಕ್ಕಿದ್ದೆ ಕಾರ್ಡ್ ಮಂತ್ದು ಟೆಸ್ಟ್ ಆಮೇಲೆ ಇದು ಅಡ್ಮಿಂಟ್ ಅಡ್ಮಿಂಟ್ ಮಾಡ್ತಾರೆ ಆಮೇಲೆ ಅಡ್ಮಿಂಟ್ ಬಂತಂದು ಕೋಡೆ ಮಾಮಿನ ಅಡ್ಮಿಂಟ್ ಮಂತದು ಬನ್ನಗನಿ ಬೈ ಆತಂಡು ಐನರೆ ಆತಂಡು ಎಡ್ ಬೊಕ್ಕ ಇಂಕ ವ್ಲಾಗ್ ಮನ್ಪೆರೆ ಆಯ್ಚಿ ಬೊಕ್ಕ ದಾದ ಪಂಡ ಎನ್ನ ಮಾಮಿಗೆ ದಾದ ಸಮಸ್ಯೆ ಪಂಡ ಅರೆಗ್ ಒಂಜಿ ಡೇಟ್ ಗರ್ಭಕೋಶಡ್ ಗೆಡ್ಡೆ ಬೊಕ್ಕೊಂಜಿ ಯೂರಿಂದ ಇನ್ಫೆಕ್ಷನ್ ಉಂಡರೆ ಯೂರಿಂದ ನಾನು ಐತೆ ರಿಕವರಿ ಅವಡರಿಗೆ ಒಂಜಿ ವಾರ ಮುಟ್ಟ ಟ್ರೀಟ್ಮೆಂಟ್ ಉಂಡು ಯೂರಿಂದ ನೆಕ್ ಸರಿಯಾರೆ ಬೊಕ್ಕ ಆಪ್ರೇಷನ್ ಮನ್ಪುಗ ಅಂದು ಡಾಕ್ಟ್ರ್ ಬಂತೇರು ಅಂಚ ನನ್ನ ಏಪ ಆಪ್ರೇಷನ್ ಮನ್ಪೇರಂದು ಗೊತ್ತಿಜ್ಜಿ BP ಶುಗರ್ ಪೂರ ನಾರ್ಮಲ್ ಉಂಡು ಅವೆ ಯೂರಿಂದ ಒಂಜಿ ಸಮಸ್ಯೆ ಉಂಡರೆ ಮನ್ಪೇರು ಈತೆ ಎಂದು ಕರೆಕ್ಟ್ ಆಯ್ಸತ್ಗೆ ಮನ್ಪೇರು ಅಂಚ ದಾದ ಪಂಡ ಒಂಚೂರು ಏಜ್ ಆಂಡಂದು ಅಂತೆ ಎಂದು ಆಪುಂಡು ಹುಡುಗಿ ಆಪುಂಡು ಆತೆ ಬೊಕ್ಕ ಯಾಕಲ ಐನೇ ಟೆನ್ಷನ್ ಮನ್ಪೇರತೆ ಅಂಚ ಇಂಚ ಹುಷಾರುಲ್ಲೇರು ತೊಂದರೆ ಹೆಚ್ಚಿ ಅಂಚ ಬೊಕ್ಕೊಂಜಿ ದಾದ ಟೆನ್ಷನ್ ಪಂಡ ಎನ್ನ ಮಗಕ್ಕೆ ಲಂಚನೆ ಮೇಲ್ಡು ಬೂರ್ತುಂಡು ಐದು ಬೊಕ್ಕ ಎನ್ನ ಮೆಗ್ದಿನ ಬಾಲೆ ಲಂಚನೆ ಕಂಕನಾಡಿಡು ಅಡ್ಮಿಂಟ್ ಆತೀರು ಪಂಡ ಒಂಜಿ ಕಫತ್ತ ಒಂಚೂರು ಸಮಸ್ಯೆ ಅಂಡರೆ ಅಂಚ ಅಡ್ಮಿಂಟ್ ಮಂತಿತ್ತೇರು ಕೋಡೆ ಅಲ್ಪಡ್ದೆ ಪೋದು ತೂದು ಬತ್ತೆ ಪೋನಾಗ ಸೂಜಿ ಮಾತ ಕೈಕ್ ಪಾರ್ದಿತ್ತೇರು ತೂದು ಮಸ್ತ್ ನೋಡ್ ಬೇಜಾರಾಂಡು ದಾದ ಮನ್ಪುನಿ ಬನ್ನಾಗ ನಮ್ಮ ದಾದ ಮನ್ಪೇರ್ಲ ಆಪುಜಿ ನಿಕಲ್ ತೂದಿಪ್ಪರ ನೆಟ್ ಏನು ತೋಚ್ಪದೆ ವೀಡಿಯೋಡು ಬಾಲೇನು ಅಂಚ ಕಫ ಜಾಸ್ತಿ ಆಯ್ನೇರಿ ಅಂಚ ಅವೇ ಈತೆ ಬೇರೆ ನಮ್ಮ ಮಾಮಿನ್ಲ ಆತೆ ಅಡ್ಮಿಂಟ್ ಮಂತದ ನಾನು ಏಪ ಆಪ್ರೇಷನ್ ಪನ್ಪೇರಂದು ಗೊತ್ತಿಜ್ಜಿ ಅಂಚ ಅಲ್ಪ ಉಂತು ಲೆಕ್ಕಲ ಇಜ್ಜಿ ಅತ್ತಿಗೆ ಉಳ್ಳೇರಿತ್ತೆ ಇಂಕ್ ಬಾಲೆಲ್ಲ ಎಲ್ಲಿಯ ಅಂಚ ಬೊಕ್ಕ ಎನ್ನ ಹಸ್ಬೆಂಡ್ಗ್ಲ ಉಂತೆರೆ ಎಲ್ಪ ಆಪುಜಿ ಅಂಜನಕ್ಲೆ ಮತ್ತು ಅಂದು ಇಜ್ಜಿ ಲೌಡ್ ಇಜ್ಜತೆ ಅಂಚ ಪೋದು ಬರೋಲಿ ಹೊರತ್ತು ಬೊಕ್ಕ ಉಂತೆರೆ ಪೂರ ಆಪುಜಿ ಅಂಚ ಇತ್ತೆ ಅತ್ತಿಗೆ ಉಳ್ಳೇರು ಅಂಚ ಕೋಡೆ ಅವೇ ಒಂಥರ ಅಡ್ಮಿಂಟ್ ಮಂತಾಯಕ ಒಂಥರ ಒಂದು ಅಂಡು ಅವೇ ಒಂಜಿ ವಿಚಾರಡ್ ಲೇಡಿ ಕ್ವಶನ್ ಬೆಸ್ಟ್ ಅಂದ್ ಪನೊಲಿ ದಾಯಪಂಡ ಮಾತ ವ್ಯವಸ್ಥೆಲ್ಲ ಉಂಡಲ್ಪ ಟೆಸ್ಟ್ ಲಂಚನೆ ಮಾತ ಟೆಸ್ಟ್ ಎಲ್ಲ ಮನ್ಪೇರು ಬೊಕ್ಕ ದಾದ ಪಂಡ ಎಂಕ್ ಲಂಚನೆ ಡೆಲಿವರಿ ಆತಿನ ಉಲೆ ಎನ್ನ ಮೆಗ್ದಿಗ್ಲ ಡೆಲಿವರಿ ಆತಿನ ಉಲೆ ಪಂಡ ಎಂಕ್ ಸಿಜರಿನ್ ಆತೀನಿ ಅಲೆಗ್ ಲಂಚನೆ ಸಿಜರಿನ್ ಆತೀನಿ ಎಂಕ್ 12 ವರ್ಷದ ಬೊಕ್ಕ ಏನು ಕೂಡ ಪ್ರೆಗ್ನೆಂಟ್ ಆದ ಅಲ್ಪ ಪೆದ್ದಿನಿ ಅಂದುವೆ ಆಪ್ರೇಷನ್ ಮಂತದಿನಿ ಎಂಕ್ಲ ತೊಂದರೆ ಇಜ್ಜಿ ಅಲ್ಪ ಮತ್ತು ತೂಪೇರ್ಲ ಎಡ್ಡೆ ಐಕ ಅಲ್ಪ ಮಾಮಿನ ಅಡ್ಮಿಂಟ್ ಬಂತೀನಿ ಅಂಚ ನಾನು ತೋಡತೆ ಎಲ್ಲಿಯ ವ್ಲಾಗನ್ನು ಈ ವ್ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.